ಮಿತ್ತ ಬಡಕಾಯಿ ರಾಜ್ಯ ಸಂಪುಲ್ಲ ಸೀಮೆ ಬೊಳ್ಳಿಗಿರಿತ ಅರಂತಡೆಟ್ ಮೂಜಿ ಕಣ್ಣ ಒರಟು ಮೂಜಿ ಮೊನೆತ್ತ ಸೂಲಪತ್ತೊಂದು ಮಲೆತ್ತ ಮಗಳನೊಟ್ಟಿಗೆ ಅರ್ತಿಡು ಒಲೆಗ ಅದು ಕಡಲದ ಕರೆ ಬರಿ ಕುಡಲದ ಸೀಮೆಡು ಕುದ್ರೋಳಿ ಪನ್ಪುನಂಚಿನ ಬಿರ್ದಾಳಿದ ಉರುಡು ನಿಲೆ ಒಂತುದು ಏನಿ ಕಾಲ ಮುಟ್ಟಲ ಕಾತೊಂದು ಬರ್ಪುನಂಚಿನ ಸಪರಿವಾರ ಸಮೇತ ಗೋಕರ್ನಾಥನ ಪಾದ ಮುಟ್ಟೊಂದು ಉಡಲುದುಲೈ ಗೇನದೊಂಜಿ ತುಡರು ಅರ್ಲು ಲೆಕ್ಕ ಮಲ್ಪಿ ಕಬಿದಿ ಮಪ್ಪು ಮಯಕೊಡೆನ್ನ ಕೈನು ಪತ್ತು ನಡಪಾಲ ಅಂದು ಸಚ್ಚಿತ್ ಆನಂದ ಸ್ವರೂಪ ಸಚ್ಚಿದಾನಂದ ಸ್ವರೂಪ ಎನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಪಾದಗು ಮುಂಡ ಮುಟ್ಟ ಒಂದು ಜೀವೊಡ್ಲ ಜೀವನೊಡ್ಲ ಪರಂದಿನ ಅನುಭವ ಪುನ ಜಿಡ್ಡೆದ ಮಿತ್ತು ಜಿಡ್ಡೆದ ತಿರ್ತು ಓಲೆಗಾತಿನಂಚಿನ ಹಿರಿಯಕನ ಪಾದಗು ಶರಣೂಂದು ಪಂಡದು ಮೂಲು ಸೇರಿನಂಚಿನ ಸಮಾನ ಮನಸ್ಕ ವಿದ್ಯಾರ್ಥಿಲೇನ ಮೋಕೆ ಗೆತ್ತೊಂದು ಬಂದುಲೆ ಆಜಿ ಬ್ರಹ್ಮ ಕಲಶ ಪದಿನಾಜಿ ನಾಗಮಂಡಲನು ಒಂಜೇ ಕಣ್ಣುಡು ತೂಯಿನ ಇರುಮೆನ ಒಂದುಂಡೆಂಕ್ ಆತ್ ಭಾವಪರ ಭಾವಪ್ರದ ಆತ್ ಪುಣ್ಯಪರ ಪುಣ್ಯಪ್ರದವಾಯಿನ ಕಾರ್ಯಕ್ರಮಡು ನಮೌಲ್ಲ ಬದುಕುಗು ಗಟ್ಟಿತನನು ಗೇನೊಗು ಇರ್ಮೆನನು ಕೊರ್ಪುನಂಚಿನ ಗಳಿಗೆ ತುಳುನಾಡುದ ಶಾಂಭವಿ ಪಯಸ್ವಿನಿ ಫಲ್ಗುಣಿ ನಂದಿನಿ ನೇತ್ರಾವತಿ ಇಂಚ ಒಂಜಾತ್ ಸುದೆಕ್ಕಲು ಬತ್ತದು ಒರ್ಮೈತದು ಪಡ್ಡಾಯಿ ಕಡಲುಗು ಸೇರಿನ ಲೆಕ್ಕಂತಿನ ಗಳಿಗೆ ಇನಿ ಒಂಜಾತು ಉದಾರ ಮನಸ್ಸುದ ದಾನಿಲು ಮಾತ ಬತ್ತದು ಒಂಜಿ ಕಡೆಗೆ ಸೇರಿನಂಚಿನ ಗಳಿಗೆ ಅದೊಂದು ಅವು ಕಡಲುಗು ಸುದ್ದೆ ಸೇರುನೊಟ್ಟಿಗೆ ಕಡಲಾಯಿರೆತ್ತ ಮನಸ್ಸುಲ್ಲ ಒಂಜಿ ಮಲ್ತಿನಂಚಿನ ಹೊರತು ಇನಿ ಆನ್ಲೈನ್ ದ ಮುಖೇನ ತೂಪುನಂಚಿನ ಜಿಂಜ ವಿದೇಶಡುಪುನಂಚಿನ ಕಡಲಾಯಿರಟುಪುನಂಚಿನ ಮಿತ್ರರುಲ್ಲೇರು ಮೂಲು ಅಲ್ತಡ್ದು ಪ್ರತಿನಿಧಿಲು ಎತ್ತೋ ಅಣ್ಣೆರ್ ನಕಲು ಬೈದೇರು ಸಬೇಟ್ಲ ಉಲ್ಲೇರು ಇಂಕ ಯಾಪಲ ಅನಿಸುನುಂಡು ಕುವೈಟ್ ಅವಡು ಕತಾರ್ ಅವಡು ಅಬುದಾಬಿ ಅವಡು ದುಬೈ ಅವಡು ಒಮನ್ ಅವಡು ಇಂಚ ಬೇತೆ ಬೇತೆ ಕಡಲಾಗಿರತ್ತ ಜಾಗಲು ಉಂಡು ಅವು ತುಳುನಾಡುಗು ತುಳುವೆರೆಗು ನಮ್ಮ ಮಕ್ಕಳಿಗೆ ಮಾತೆರುಗುಲ ಅವು ಕರ್ಮಭೂಮಿ ಆಂಡ ಯಾಪ ನಮ್ಮ ತುಳುವೆರು ಅಡೆಗು ಪೋದು ಸಂಸ್ಕೃತಿ ಪರವಾಯಿನ ಸೇವಾ ಪರವಾಯಿನ ಮಾನವಿಕ ನಿಲೆತ್ತ ಧರ್ಮ ಕಾರ್ಯನ ಮಲ್ಪೆರ ಸುರು ಮಲ್ತೇರೋ ಐಡ್ದು ಬೊಕ್ಕ ಈ ವಿದೇಶಿ ನೆಲಕುಲು ಇನ್ನೇರು ಆನ್ಲೈನ್ ಪಾತ ತೂಂದುಲ್ಲೇರು ಅಕ್ಕಲು ಉಂತಿನಂಚಿನ ಆ ನೆಲ ಖಾಲಿ ಕರ್ಮಭೂಮಿಯಾದು ಒರಿದಿಜ್ಜಿ ಅವಿತ್ತೆ ಧರ್ಮಭೂಮಿ ಎಂದು ನಮ್ಮ ಒತ್ತು ನೋಡಪ್ಪ ಅಂಚಿತ್ತಿ ಸತ್ಕರ್ಮನವಲು ಮಲ್ಪುನೊಟ್ಟಿಗೆ ಬೆಂದಿನ ಒಂಜಾತ್ ಮೌಲ್ಯನು ತುಳುನಾಡು ನಡಪುನಂಚಿನ ನಮ್ಮ ಕುದ್ರೋಳಿ ಕ್ಷೇತ್ರಡು ನಡಪುನಂಚಿನ ಇಂಚಿನ ಸೇವಾಪರ ಚಟುವಟಿಕೆಗೆ ಕೈ ಸೇರಾವಡು ಕೊರಡೂ ಪನ್ಪುನ ಅಂಗಲಾಪುದಿ ಒಂದು ಇನಿತ ದಿನ ಇಂಚಿತ್ತಿ ಕಾರ್ಯಕ್ರಮಗ ಅಕಲ್ನ ಒಂಜಿ ಪಾಲನ್ನು ಕೊರ್ತಿರತ್ತೆ ಸುರು ಕಾದು ನಮ್ಮ ಈ ಭಾಗದ ದಾನಿಲ್ನ ಒಟ್ಟುಗು ಆ ಕಡಲಾಯಿರೆಟ್ಟು ಉಪ್ಪುನಂಚಿನ ಆ ಬೇತೆ ಬೇತೆ ಅನಿವಾಸಿಲೇರುಲ್ಲೇರು ಅಕ್ಕನ ಮಾತ ಪ್ರತಿನಿಧಿಗಳು ಪ್ರತಿ ಒರಿಯರ್ಗಳು ಅವರ ಜೋರಾದ ತಾಟಿ ಬಿಟ್ಟುದು ಅಭಿನಂದನೆ ಕೊರು ಬಂದುಲೆ ಇಂಕ ಕೊರ್ತಿನ ಅವಧಿಡು ಸಂಕ್ಷಿಪ್ತವಾದ ಒಂದು ರಡ್ಡು ಪಾತ್ರ ಕೆಬಿಕೊಂಡೆ ಮತ್ತು ಕೇನೋಡು ಒಂದು ಎನ್ನ ಭಿನ್ನಯ ಜೀವ ಪಂಪುನು ನಮ್ಮ ಕೈಟಿಚ್ಚಿ ಐನು ನಂಗೆ ಬೋಡಿತ್ತಿನ ಕಾಲೋಡು ಪತ್ತು ದಿಯರೆ ಸಾಧ್ಯ ಇಚ್ಚಿ ಆಂಡ ಜೀವ ಆಧಾರವಾಯಿನ ಜೀವನ ಪಂಪುನವು ನಮ್ಮ ಕೈಟುಂಡು ನಮ್ಮ ಐಕ್ ಬೋಡಿತ್ತಿನಂಚಿನ ರೂಪು ಕೊರ್ದು ಏತ್ತು ಪೊರ್ಲು ತಿರ್ಲ ಅಂಡಲ ಐಕ್ ಕೂಡಾಯರೆ ಗೋಡಾಯರೆ ಸಾಧ್ಯ ಅಂಚಿತ್ತಿ ಜೀವನಗು ಒಂಜಿ ಪೊರ್ಲುದ ಚೌಕಟ್ಟು ಇತ್ತದು ಅವಲವಲು ಪಟ್ಟದು ಪೋತಿನೇಕು ಒರ್ಮೆ ಒರುತ್ತ ರೂಪು ಕೊರಿಯರೆ ಓ ಸಾಧ್ಯ ಅಂದಕೇಂಡ ಅವು ಗೇನ ತೆರಿವು ಬರವು ಪನ್ಪುನೇಕು ವಿದ್ಯೆ ಪನ್ಪುನೇಕು ಹೊಳಪುಗೊಳಿಸುವ ಕೆಲಸ ಅಂದರ್ತುಂಡು ಅವು ಮೆನ್ಕುನ ಲಕ ಮಲ್ಪುನಗೆ ಮೆನ್ಕುನ ಲೆಕ್ಕ ಮಲ್ಪೊಡಿತ್ತಿಂದ ಐತ ಮಿತ್ತು ಪತ್ತಿನಂಚಿನ ಮಣ್ಣನ್ನು ಪೆರೆಸಿದ್ದು ದೆಪ್ಪೋಡು ಅಪಗ ಅವು ಪರ್ತೆ ಆಪೋಡು ಅಂಚಾದು ಶೈನ್ ಟು ಶೈನ್ ಆವಡಿತ್ತಿಂದ ಟು ಶಾರ್ಪ್ ಅಂದಲ ಆವಡು ನಮ್ಮ
ಪರ್ತೆದಿಂಜಿನಂಚಿನ ಜೀವನನು ಮಲ್ಪೋಡಾಪುನು ಬರವು ಬದುಕಿಗೆ ಪರ್ತೆನ್ಲ ಮೆನ್ಕಾಟನ್ಲ ಕೊರ್ಪುನಂಚಿನ ಒಂಜಿ ಪರಿಕಲ್ಪನೆ ಸ್ಕಾಲರ್ಶಿಪ್ ಇನಿತ ದಿನ ಕೊರೊಂದುಲ್ಲೇರು ಯಾನಿ ಆಪಲ ವಿದ್ಯಾರ್ಥಿಡ ಪನ್ಪುನುಂಡು ಸ್ಕಾಲರ್ಶಿಪ್ ಇಂಚಿನ ಉದಾರ ಮನಸ್ಸು ದಕ್ಕಲು ಸಂಘ ಸಂಸ್ಥೆಲು ಕೊರ್ಪೇರು ಅಂಡ ಐನ್ ದೆತೋನ್ಯರೆ ವಿದ್ಯಾರ್ಥಿಲ್ಲ ಸ್ಕಾಲರ್ಸ್ ಆವಡು ಇಜ್ಜಿನ ಕನತ ಶಿಪ್ಪುಡು ಮಾತ್ರ ಪೋಪನಮ ಸ್ಕಾಲರ್ಸ್ ಆವಡು ಆ ಸ್ಕಾಲರ್ಸ್ ಆವಡಿತ್ತಲ ನಿಖಿಲ್ ಇತ್ತೆ ಕೊರ್ನಂಚಿನ ಪಣವನ್ನು ಸಕಾಲಿಕವಾದ ಬಳಸೋಡು ಮುರಿ ಇತ್ತು ಜನ ವಿದ್ಯಾರ್ಥಿಗಳು ಲೇರು ಒಂಜಾತ ಅಂಚಿಲ ಕೊಲ್ಲದು ತೂಂದುಲ್ಲೇರು ಎಂದಲ್ಲ ನನಗೆ ಏನೋಗ ಬೈದಿನ ವಿಚಾರ ಈತ್ ಜನ ವಿದ್ಯಾರ್ಥಿಗಳು ಮುರಾನಿ ಕುದ್ರೋಳಿ ಕ್ಷೇತ್ರಡು ಮಾರ್ನೆಮಿ ಬಾರಿ ಗೌಜಿಡು ನಡತನು ಈ ಮಾರ್ನೆಮಿಗೆ ಎಂಕಲಿ ಇಡೇಗ್ ಆನ್ಲೈನ್ ಡತ್ತು ನಮ್ಮ ಕುಡ್ಲದ ಲೈವ್ ಡತ್ತು ಇಡೇಗ್ ಬತ್ತದು ಪಾಲ್ದೊತ್ತು ಒಂದು ಇತ್ತಾಪನ್ ಬನಕಲು ಕೈ ದರ್ಪುಲೆ ಕುದ್ರೋಳಿಡು ನಡತ್ತಿನಂಚಿನ ಮುರಾನಿದ ಮಾರ್ನೆಮಿ ಪಂಡ ಗೊತ್ತುಂಡತೆ ಐಕ್ ಬತ್ತಿನಕಲು ಕೈ ದರ್ಪುಲೆ ಎಟ ಸಂಕೋಚ ಪಡಿಸಿ ಧೈರ್ಯೋಡು ಅಭಿಮಾನೋಡು ವೇದಿಕಡು ಪುನಕಲು ಮಾತ್ರಲ್ಲ ಕೈಲೆನಗೆ ಎಂತ ಒಂದು ಲೇರು ಎಂತ ಎಂಚ ಕೇಂಡೆ ಪಂಡ ವರ್ಷಗೊರ ಈತ್ ಸಂಸ್ಥೆಲು ಕೊರ್ಪುನಂಚಿನ ಸ್ಕಾಲರ್ಶಿಪ್ ದಾನಿ ಮಾತ್ರ ಬತ್ತದ ಅಟೆಂಡೆನ್ಸ್ ಪಾಡು ನತ್ತು ಮೂಲು ಈ ಕುದ್ರೋಡಿದ ಕ್ಷೇತ್ರೋಡು ಇಂಚಿನ ಸಂಘ ಸಂಸ್ಥೆಲು ಮಲ್ಪುನಂಚಿನ ಬೇತೆ ಬೇತೆ ಚಟುವಟಿಕೆ ಸಕ್ರಿಯರ ಅವಳು ಇತ್ತೆ ಕೊರ್ಪುನಂಚಿನ ಸ್ಕಾಲರ್ಶಿಪ್ ಪನ್ಪುನವು ಅವು ಋಣ ಎಂಚಪ್ಪ ಋಣನು ಬೂಟುನಿ ಭಾರಿ ಸುಲಭ ಇತ್ತೆ ಎಂಚ ಬೂಟೋಲಿಂದ ಕೆಂಡ ಕಲ್ಪುನ ಕಾಲುಡು ಮೂಲು ನಡಪುನಂಚಿನ ಕಾರ್ಯಕ್ರಮಡು ಎಂಕ್ಲೆಗ್ ಅನುಕೂಲ ಆಪುನ ಪೊರ್ತುಡು ಬತ್ತದ ಪಾಲ್ದೆತೊನ್ನವೇ ಆ ಉಪಸ್ಥಿತಿಗೊಂಜಿ ಗೌರವ ಉಂಡು ನನದುಂಬುಗೆ ಎಂಚ ಈ ಋಣನು ಬೂಟೋಲಿಂದ ಕೆಂಡ ನಿಖಿಲ್ ಬೆನ್ ಪರಿತೆ ದಿಂಜ ಪ್ರತಿಭಾನ್ವಿತರಿಗೆ ಗೌರವ ಪುರಾಂಡು ಅಕಲ ಮಾರ್ಕ್ ಕೇನಂಗ ಎಂಗ್ ಚಳಿ ಬತ್ತಿಲ ಕಾಡು ಅವ್ ಕಲ್ಪನೆ ಮಲ್ಪಂದಿರ ನೂದು ಬರದೆತ್ತಿನ ಜೋಕುಲಿಲ್ಲ ಪಂಡ ನಮ್ಮ ಸಮುದಾಯದ ಎತ್ತು ಗಟ್ಟಿಗೇರುಲ್ಲೇರು ಎತ್ತು ಬಿರ್ಸೇರುಲ್ಲೇರು ಪನ್ಪುನ ಇಕ್ ಇಂದು ಸಾಕ್ಷಿ ನಿಖಿಲ್ ಬೆಂದಿನಂಚಿನ ಪಣ ಉಂಡತೆ ಮುಖ್ಯವಾದ ವಿದ್ಯಾರ್ಥಿಗಳು ಈ ಪಣವನ್ನು ಗಳಸೊಂದು ನಿಖಿಲ್ ದಾದ ಉತ್ಪತ್ತಿ ನನದುಂಬುದ ಕಾಲೋಡೊಂಜಿ ಎಡ್ಡೆ ಬೇಲೆ ಪಡೆದು ಮಲ್ಪುವಾರು ಆ ಉತ್ಪತ್ತಿದ ಒಂಜಿ ಪಾಲು ಎಡೆಗೆ ಸಂದೊಡು ಪನ್ಪುನೆ ನೆನಪು ದಿಯೋಡು ಇನಿ ಉದಾರ ದಾನಿಲು ಒಂದು ಏರು ಮಲ್ಲ ಮನಸ್ಸು ದಕ್ಕಲು ಕುಲ್ದೇರು ಎಲ್ಲೆ ನಿಖಿಲು ಕೊರ್ಪುನ ಪಣವುದ ಸಗಯೊಡ್ದಾದು ಇನ್ನು ಅಪಿರಾವುದ ಮಟ್ಟಡು ಒಂಜಿ ಪೊರ್ಲುಡು ಕುಲ್ದಿನ ನಿಖಿಲು ಎಲ್ಲೆ ದಾನಿ ಪನ್ಪುನ ಕಾರಣವು ಎದೂರ್ದ ಮರ್ಗಿಲಿಗೆ ಬರಪುಲಕ ಅವಳು ಅಪಗ ಕೊರ್ನಂಚಿನ ಈ ಸಗಯಗ್ ಒಂಜಿ ಪುಣ್ಯ ತಿಕ್ಕೊಂಡು ಒಂಜಿ ಸಾರ್ಥಕತೆ ತಿಕ್ಕೊಂಡು ಪನ್ಪುನೆ ನಮ್ಮ ನೆಂಪುದಿಯೋಡು ದೆತೋನ್ನ ಮಾತು ಕೊರ್ಪುನೆ ಇನ್ನೊಂಜಿ ಸಾಮಾಜಿಕ ಋಣ ಎನ್ನ ಇಲ್ಲದಕ್ಕಲು ಫೀಸ್ ಕಟ್ಟದೇರ ಇಂದಟ್ಟು ಸಮಾಜದ ಕೊಡುಗೆ ನಮಕೇನೇ ರೆಚ್ಚಿ ಎಂಕಲಿ ಇನಿ ಶಾಲೆಡು ಕಾಲೇಜಡು ಕುಲ್ಲುನ ಬೇಂಚಿದ ಒಂಜಿ ಜಾಗಲ ಈ ಸಮಾಜಡು ಕುಡೋರಿಯ ಕುಲ್ಲೋಡಿತ್ತಿನಂಚಿನ ಜಾಗ ಅಂಚಾದು ಕುಡೋರಿಯನ ಅವಕಾಶಡು ನಮ್ಮ ಕುಲ್ಲುದ ಪನ್ಪನೆ ನೆಂಪುದಿಯೋಡು ಸಾಮಾಜಿಕವಾಯಿನ ಭದ್ರತೆದ ಉಲೈ ಎಂಕ್ಲೆಗೆ ಪೊರ್ಲುದ ಬರವು ಸರವನ್ನು ಕಲ್ಪೆರಂಚಿನ ಅವಕಾಶ ಮಲ್ತು ಕುರ್ತಿನೇ ಸಾಮಾಜಿಕವಾಯಿನಂಚಿನ ಋಣಕ್ಕೆ ಕಾರಣ ಅಂಚಾದು ಐನು ಬೂಟೋಡಾಯಿನ ನಮ್ಮ ಕರ್ತವ್ಯ ಈ ಪೊರ್ತುಡು ಯಾನು ಈತ್ ಸಂಸ್ಥೆ ವಾ ಸಂಸ್ಥೆದ ಪುದರ್ನಲ್ಲ ಯಾನು ಉಲ್ಲೇಖ ಮಲ್ಪುಜಿ ಈತ್ ನಿಖಿಲ್ ಮಾತ ಎದುರುತು ಒಂದುಳು ಈತ್ ಸಂಸ್ಥೆಯನ್ನು ದಾಯ ಮೆಚ್ಚುವೆ ಪಂಡ ನಮ್ಮ ಇದು ಮಲ್ಲಕಲು ಮಾತ ಇಂದೊಂದು ಗೇನ ಕೊರದು ಎನ್ನ ಕುತೂಹಲದ ಭಾಗ ಇದು ನಮಗ ಪುಣ್ಯ ಕಾರ್ಯ ಪನ್ಪುನ ಕಲ್ಪನೆಗೊಂತೆ ತಿದ್ದುಪಡಿ ಕೊರ್ಪುನಂಚಿನ ಅಗತ್ಯ ಉಂಟು ದೈವ ದೇವರಿಗೆ ಬೊಳ್ಳಿ ಬಂಗಾರು ಆಡಂಬರ ಪೂರ್ವಕವಾಯಿನಂಚಿನ ವೈಭೋಗನು ಕೊರ್ಪುನ ಒಟ್ಟಿಗೆ ನಿಜವಾಯಿನ ಸೇವಾರ್ಥವಾಯಿನಂಚಿನ ಸೇವಾಹಿ ಪರಮೋಧರ್ಮ ಪನ್ಪುನಲ ಕಂತಿನ ಎಡ್ಡೆ ಕಾರ್ಯ ಪುಣ್ಯ ಕಾರ್ಯ ಇಂಚಿನ ಆವಡಿತ್ತಿನವು ಈ ಶಾಸ್ತ್ರ ಪನ್ಪುಣ ಒಂಜಿ ಕಡೆಟ್ಟು ಯಥಾರ್ಥಾನಾನುಕಂಪತೆ ಸುಧರ್ಮ ಅಂದು ಯತ್ ಆರ್ಥ ಅನುಕಂಪತೆ ಸುಧರ್ಮ ಅಂದು ಯಾವುದು ಆರ್ತರಿಗೆ ಅನುಕಂಪವನ್ನು ಸೂಚಿಸುತ್ತದೆಯೋ ಅದು ನಿಜವಾದ ಸುಧರ್ಮ ಶ್ರೇಷ್ಠವಾದ ಧರ್ಮ ಅಂಚಾದು ಧರ್ಮ ಕಾರ್ಯ ಪಂಡ ಆರತಿ ದೆರ್ಪುನವೋ ಬೊಳ್ಳಿ ಬಂಗಾರನು ಒಪ್ಪಿಸಾವುನವೋ ಉತ್ಸವ ಆಚರಣೆ ಆರಾಧನೆ ಆಯಿನಂಚಿನ ಅನುಷ್ಠಾನ ವಿಧಿಕುಲೋ ಮಾತ್ರ ಅವು ದೇವಲ್ಯದ ಕಾರ್ಯಭಾಗ ನಮ್ಮ ಪಾಲ್ದೆತ್ತೊನ್ನವು ಮಾತ್ರ ಆಂಡ ಧರ್ಮ ಕಾರ್ಯ ಪನ್ಪುನವು ಸಮಾಜಮುಖಿತನ ಉಪ್ಪುನವು
ಎನ್ನ ಪ್ರಕಾರ ಸಮಾಜಮುಖಿ ಅತ್ತ ಅಂದಿನ ಒಂಜಿ ಸಂಘ ಸಂಸ್ಥೆ ಪನ್ಪುನವು ಬಾಕಿಲುದಾಂತಿನ ಇಲ್ಲುಲಕ ಈ ಉದ್ದೇಶೋಡು ಈ ನಿಲೆಟ್ಟು ಇನಿ ಈತ್ ಸಂಸ್ಥೆಲು ಸೇರುದು ಇಂಚಿತ್ತಿ ಸೇವಾ ಕಾರ್ಯದ ಮುಖೇನ ಬರವುಗು ಬೆರಿಬಲ ಕೊರ್ಪುನಂಚಿನ ಬೇಲೆ ಮಂತೊಂದುಲ್ಲಿರತ್ತೆ ಇಂದು ನಿಜವಾದ ಶ್ಲಾಘ್ಯವಾಯಿನವು ಪುಗರೊಡಾಯಿನವು ಬೊಕ ಶಾಶ್ವತವಾದ ಕೀರ್ತಿ ಇಡು ಒರಿಯುನವು ಅಂಚಾದ ಈತ್ ಸಂಸ್ಥೆದ ಪಿರವು ಏರು ಬೆಂತೇರು ಈಗಲೇ ಗೊತ್ತುಂಡು ಈತ ವಿದ್ಯಾರ್ಥಿಲಿನಿ ಒಂಜಿ ಮಲ್ಲ ಮೊತ್ತನೆ ಕಡೆ ಪಂಡೇರು ಆತು ಮೊತ್ತ ಒಂಜಿ ಸರಿಸುಮಾರು 450 ಜೋಕುಲು ದೆತೋನೂರು ಪಂಡ ಮೂಲು ವೇದಿಕೆ ಡುಪ್ಪುನ ಬೇತೆ ಬೇತೆ ದೇಶದಕುಲು ಬೇತೆ ಊರ್ದಕಲು ಮೂಲು ಸೇರಿನಕಲು ದಾನಿನಕಲೆಗ ಪೂರ ಇಲ್ಲಾಡು ಕಬಟಡು ನೋಟುದ ಅಟ್ಟಿ ದಿಯರೆ ಜಾಗೆಜ್ಜಾಂದಿನ ಕಿಂಚ ಪಟ್ಟು ನತ್ತವು ಅಕಲು ಬೆಂದಿನಂಚಿನ ಒಂಜಿ ಭಾಗನು ಕೊರ್ಪುನವು ಅಕಲ್ನ ಉದಾರತೆವು ಐನ ಮೆಚ್ಚೋಡಾಯಿನವು ಅಂಚಾದು ವಿದ್ಯಾರ್ಥಿಗಳು ಒರ ಉಡಲು ಬೊಕ್ಕ ಮನಸ್ಸನ್ನು ಒರ ಒಟ್ಟು ಮಲ್ತದ್ದು ಜೋರಾಯ್ನ ಕೈ ಮಿತ್ತಿದರ್ತದೊರ ಜೋರಾಯ್ನ ತಾಟಿಗೊರಡು ಕೈ ಮಿತ್ತಿದರ್ಬೋದು ಇತ್ತೆ ಬರ್ಲು ತುಲೆ ಒಂಜೊಂಜಿ ತೋಟಡು ಪೂತ್ತ ಕೊಪ್ಪಳೋಡು ಒಂಜೊಂಜಿ ಪೂ ಅರ್ಲಿನಲ್ಲ ಕತೋಜು ನಿಕಲ್ನ ಕೈ ಬೊಟ್ಟು ನಾವು ಬರ್ಪಿ ಸಲ ಸ್ಕಾಲರ್ಶಿಪ್ ಉಡು ಏರಾಂಡಲ ಬತ್ತದು ಪದ್ಮಣ್ಣ ಬತ್ತದು ಈ ಸಲತ್ತ ಮಾರ್ನೆ ಮಿಗಿ ಏರು ಪೂರ ಕುದ್ರೋಳಿಗೆ ಬೈದೇರಂದು ಬಂಡ ಇಂಚನೆ ಪೂ ಅರ್ಲೋಡು ಬಡ ಎನ್ನ ಉದ್ದೇಶ ನಿಕ್ಲೆಗೆ ಕುದ್ರೋಳಿ ಕ್ಷೇತ್ರದ ಒಟ್ಟಿಗುಪ್ಪುನಂಚಿನ ಸಂಬಂಧ ದಿಂಜ ನಿಕಟ ಆಪ್ತ ಆತ್ಮೀಯ ಆವೋಡು ಅವು ಮುಖ್ಯ ಬಂದುಲೆ ನನೊಂಜಿ ದಾನಿಲಡ ಒಂಜಿ ಕೋರಿಕೆಯನ್ನ ನಮ್ಮಡ ಖರ್ಚಿಗೆ ಸಾರ ಸಾದಿ ಉಂಡು ಇತ್ತೆದ ಒಂಜಿ ಮದ್ಮೇನು ತೂಂಡ ಗೊತ್ತಾಪುಂಡು ಆ ಡಿಜೆ ಆ ರಾತ್ರೆದ ಪಾರ್ಟಿ ಮದ್ಮೆದ ಒಂಜಿ ದಿನ ದುಂಬು ಮದ್ಮೆದಾನಿ ಐತಮನದಾನಿ ಇಲ್ಲೊಕ್ಕೆಲ್ದ ಒಂಜಿ ದಿನ ದುಂಬು ಇಲ್ಲೊಕ್ಕೆಲ್ ಐತಮನದಾನಿ ಇಂಚ ಮೂಜಿ ಮರ್ಗಿಲಡು ಮಲ್ಪುನಂಚಿನ ಪಾರ್ಟಿ ಬಹುಶಃ ಮದ್ಮೆಡ್ದಲ ಮಲ್ಲ ಖರ್ಚವು ಕಾಂಡೆ ಬತ್ತಿನಕ್ಲೇನು ಪೂರ ಉಲೈ ಎದುಕೊಂಡ ರಾತ್ರಿ ಬತ್ತಿನಕ್ಲೇನು ಪೂರ ಪಿರ ಪೋಯರ ಬನ್ಪುನಿ ನಮ್ಮ ಇನಿ ಕ್ರಮ ಅಂಚ ಅದು ಬೋತು ದುರಾದೃಷ್ಟವಶಾತ್ ಮದ್ಯಮುಕ್ತ ಮದಿರೆಂಗಿ ಪನ್ಪುನ ಪರಿಕಲ್ಪನೆ ಯುವವಾಹಿನಿದ ಮುಖೇನ ಬತ್ತುಂಡು ಅವು ನನಲಾತ್ ಜಾಗೃತಿ ಆವೋಡು ಒಂದು ಐತೆ ಪಿರವು ಬೆನೊಂದುಪ್ಪುನ ವರ್ಗಡ್ ನಮಲ ಒಂಜಿ ಐನಾತಿ ಜಾಗೃತಿ ಬರೋಡು ಜೋಕ್ಲೆಗಿ ಜಾಗೃತಿ ಪ್ರಜ್ಞೆ ಪನ್ಪುನವು ಪುಟ್ಟೋಡು ಎನ್ನ ಈತೆ ಪ್ರಾರ್ಥನೆ ಒಂಜಿ ಮದ್ಮೆ ಒಂಜಿ ಮದಿರೆಂಗಿ ಒಂಜಿ ಇಲ್ಲೋಕೇಲಿ ಈ ಸಾಧ್ಯ ಅಣನಿಕಿಲ್ಲ ಎಂಚಿನ ವೆಡ್ಡಿಂಗ್ ಆನಿವರ್ಸರಿ ಮದ್ಮೆದ ವರ್ಸಂತಿಗೆ ಬೊಕ್ಕ ಪುಟ್ಟು ದಿನ ಇಂದೆತ್ತ ಒಂಜಿ ಭಾಗದ ಖರ್ಚುದ ಪಾಲುಂಡತೆ ಐನ ನಿಕ್ಕಲು ವರ್ಷೋಡು ಅಣ್ಣರ ನಕಲು ಅಕ್ಕ ನಕಲು ದೆತ್ತು ದಿಯೋಡು ಬೋಡಿತ್ತಿನ ಏರ್ನ ಪುಟ್ಟು ಬರ್ಬನೋ ಅವೇ ಬಾಲೆಡ್ದೊಂಜಿ 100 ರೂಪಾಯಿ ಒಂಜಿ ಡಬ್ಬ ಪಾಡ್ದು ದಿಯೋಡು ಅವು ಕಟೀಲುಗೋ ಪುರಲ್ಗೋ ಕೊರಿಯರತ್ತ ಡಬ್ಬ ಅವು ಸೇವಾ ಧರ್ಮದ ಡಬ್ಬ ಐಕ ಪಾಡ್ದಿಲ್ಲ ಸಾಧ್ಯ ಅಂಡ ಬರ್ಪಿ ವರ್ಷ ಪದ್ಮಣ್ಣ ನಕಲಿ ಇಂಚ ಮಿತ್ರೇರು ಪೂರ ಇಂಚಿನ ಸ್ಕಾಲರ್ಶಿಪ್ ಮಲ್ಪುನಗ ಆ ಡಬ್ಬಿನ ನಿಷ್ಠೆಡಿಡೆಗೆ ಒಪ್ಪಿಸಾಲೆ ವರ್ಷಗೊರ ಕುಟುಂಬದಿಲ್ಲಡೆ ಒಪ್ಪಿಸವತುಲೆ ಅಂಚ ಒಪ್ಪಿಸಾಲೆ ಹನಿ ಕೂಡಿದರನೆ ಹಳ್ಳ ಮೂಲ ಅಕಲು ಎತ್ತು ಕೊರ್ಪೆರ ಸರಿ ಎಂಕಲು ಕೊರ್ಪನಿ 500 ರೂಪಾಯಿ ಅವು ಪುಣ್ಯ ಒಂಜಿ ಮಲ್ಲಿಗೆ ತಾಲುಂಡಲ ಮಲ್ಲಿಗೆದ ಮಾಲೆಡು ಪೊರ್ಲು ಬೋಪುಂಡು ಮಾಜುಂಡು ದಾಯ ನಮ್ಮ ಆ ಮಲ್ಲಿಗೆನು ಗೋಡಾಯರ ಬಲ್ಲಿ ಈಗ ಪೊರ್ಲು ಜಿಂಜಾಯರ ಬಲ್ಲಿ ಮುಡೆಯರ ಬಲ್ಲಿ ಅಂಚಿನ ಒಂಜಿ ಪ್ರಜ್ಞೆ ನಮ್ಮ ಉಲೈ ಆವಡು ಎನ್ನ ಕಡಕಡಿ ಬಂದುಲೆ ಅಕೇರಿ ಅದು ನರಮಾನ್ಯಗ್ ಎಂಚಿನ ಸೇವಾಧರ್ಮ ಬೋಡು ಪಂಡ ರಡ್ಡಿನ ಮುನೆಗೆ ಒಂಜಿ ಚಿತ್ತ ಕಾರ್ಯ ಬೊಕೊಂಜಿ ವಿತ್ತ ಕಾರ್ಯ ಚಿತ್ತ ಕಾರ್ಯ ಪಂಡ ಮನಸ್ಸು ಲೋಕದ ಚೇಷ್ಟೆಂಗಳಿಗೆ ರವಿಯೇ ಕಾರಣನಾದಂತೆ ಕರಣಂಗಳ ಚೇಷ್ಟೆಗಳಿಗೆ ಮನವೇ ಕಾರಣ ಅನ್ನೊಂಜಿ ಪಾತ್ರ ಉಂಟು ನರಮಾನ್ಯ ದಾದ ಮಲ್ಪೊಡಿತಿನ ಮನಸ್ಥಿತಿ ಕಾರಣಗೆ ಮನಸ್ಸು ಮಾ ಪಂಡ ಮೃಗೀಯ ಅಂದರ್ಥಗೆ ನರಮಾನ್ಯ ನುಲ್ಲ ಇಡೊಂಜಿ ಮೃಗೀಯವಾಯಿನ ಕಲ್ಪನೆ ಒಪ್ಪುಂಡು ಅವು ಯಾಪ ಸಂದರ್ಭ ಬರ್ಪುಂಡು ಅವು ವ್ಯಕ್ತ ಆಪುಂಡು ನಾ ಪಂಡ ನರ ಅಂದರ್ಥಗೆ ಮನುಷ್ಯ ಸಹಜವಾಯಿನ ಗುಣ ಸೂ ಪಂಡ ಸುರ ಅಂದರ್ಥಗೆ ದೇವತಾ ಗುಣಕುಡು ಇಂದು ಮೂಜಿ ಸೇರ್ನ ನರಮಾನ್ಯನ ಮನಸ್ಸಾಪುನಿಗೆ ಅಂಚಿನ ಮನಸ್ಸು ಇನಿ ಒರಮೈ ತಿನ್ನಡ್ದ ಅವರ ಈತು ಬರ್ಲುದಲೇಸಿ ಮೂಲ ಸುಸಜ್ಜಿತವಾದ ಏರ್ಪಾಡಾಯರ ಸಾಧ್ಯ ನನೊಂಜಿ ವಿತ್ತ ಪನ್ಪುನವು ವಿತ್ತ ಪಂಡ ಸಂಪತ್ತು ಕಾಸುಗೆ ಮುಜೇ ನಮೂನೆದ ಅವಸ್ಥೆ ಉಪ್ಪುನಿ ಒಂಜಿ ಖರ್ಚು ಮಲ್ಪುನವು
ನನ್ನೊಂಜಿ ನಾಶಾಪುನವು ಅಕೇರಿಗ್ ಪರಮ ಶ್ರೇಷ್ಠವಾಯಿನವು ದಾನ. ಖರ್ಚು, ನಾಶ, ದಾನ. ಇನಿ ಆ ಮೂಜನ ಪರಮೋಚ್ಚವಾಯಿನಂಚಿನ ಪರಿಕಲ್ಪನೆ ಮೂರು ಸಾಕ್ಷಾತ್ಕಾರ ಆಗ್ತದೆ. ಅಂಚಾದು ಈ ನಮೂನೆಡು ಸಂಪತ್ತನ್ನು ಸದ್ವಿನಿಯೋಗ ಮಲ್ಪುಗ ಹಾಳು ಸಾಧಿಗೆ ಪೋವಂದಿಲಕ ನಡಪಾಗ ಐಡ್ದು ಮುಖ್ಯವಾದ ಬಂದುಲೆ ಈ ಪೊರ್ತುಡು ನೆನಪುದಿಯೋಡು ಜೋಕುಲು ಮುಖ್ಯವಾದ ಬದುಕು ನೈಕಲ ಜೀವಿ ಸಾವು ನೈಕಲ ವ್ಯತ್ಯಾಸ ಉಂಡು. ಸಂತೋಷಗಲ ಆನಂದಗಲ ವ್ಯತ್ಯಾಸ ಉಂಡು. ಹಿಂಗ್ ಗೊತ್ತಿಜ್ಜಿ ಇನಿ ತುಳುನಾಡು ಮಲ್ಲ ಬಂಗಲೆ ಉಪ್ಪು ನಕಲ್ನ ಸಂಖ್ಯೆ ಕೊರತೆ ಉಂಡೆ ಹೆಂಗ್ ಗೊತ್ತಿಜ್ಜಿ. ಜಾಲುಡು ರಡ್ಡು ಮೂಜಿ ಕಾರು ಉಪ್ಪು ನಕಲ್ನ ಸಂಖ್ಯೆ ಕೊರತೆ ಉಂಡೆ ಹೆಂಗ್ ಗೊತ್ತಿಜ್ಜಿ. ಎಡ್ಡೆ ಮಾರ್ಕ್ ಬತ್ತಿನ ಅಯ್ಯೋ ಅವು ಕೊರತೆನೆ ಜೀನಿ ತುಯ್ಯತೆ ಜೋಕುಲ್ನ ಕೊರತೆ ಉಂಡ ಹೆಂಗ್ ಗೊತ್ತಿಜ್ಜಿ. ಪ್ರತಿಭಾನ್ವಿತರ್ನ ಕೊರತೆ ಉಂಡು ಬಂಡಲ ಅವನ್ನ ನಂಬೆರ ಪೂಜೆ ಆಂಡ ಕಡಾಖಂಡಿತವಾದ ಅನ್ಪನ್ಪೆ ತುಳುನಾಡು ಸೇರಿನಂಚಿನ ಸಮಗ್ರ ವಿಶ್ವಡು ಎಡ್ಡೆ ಚಾರಿತ್ರ್ಯವಂತ ಎಡ್ಡೆ ಸಂಸ್ಕಾರ ಉಪ್ಪುನ ಜೋಕುಲ್ನ ತುರ್ತು ಉಂಡು. ತುರ್ತು ಅವಶ್ಯಕತೆ ಅತ್ತವು ಅನಿವಾರ್ಯತೆ. ಒಂಜಿ ವಿನಯಶೀಲ ವ್ಯಕ್ತಿತ್ವ ಆದರ್ಶ ಆಪುನ ಸದ್ಗುಣ ಪ್ರೇರಿತವಾಯಿನಂಚಿನ ವ್ಯಕ್ತಿತ್ವದ ಕೊರತೆ ಖಂಡಿತವಾದ ಉಂಡು. ಅವು ಯಾಪ ಜಿಂಜೋಡು ಒಂದು ಕೇಂಡ ನಿಖಲ್ನ ಭವಿತವ್ಯಡವು ಜಿಂಜೋಡು ಅಗತ್ಯವಾದ ಜಿಂಜು. ಆ ಕೊರತೆಯನ್ನು ಜಿಂಜಾವು ನಕಲೇ ಮೂರು ಸೇರೊಂದಿನ ಜೋಕುಲು ದಯ ಮಲ್ತದು ಆ ಕಾಳಜಿ ಉಪ್ಪಾಡು ನಿಖಲ್ನ ಏತು ಸಮಾಜ ಮುಖ್ಯ ಅವಡು ಒಂದು ಕೇಂಡ ನಿಖಲ್ನ ವೈಯಕ್ತಿಕ ಸಂಭ್ರಮಲು ಸಾರ್ವತ್ರಿಕ ಸಂಭ್ರಮ ಅವಡು. ನಿಖಲ್ನ ಇಲ್ಲಡು ಎಡ್ಡೆ ಮಾರ್ಕ್ ಬತ್ತಂಡ ಇನಿ ಮೂಲು ಗುರು ಚಾರಿಟೇಬಲ್ ಟ್ರಸ್ಟ್ ದುಪ್ಪಡು ಬಾಕಿದ ಸಂಸ್ಥೆಯಲ್ಲಿ ಎಂಚ ಸಂಭ್ರಮ ಪಡೆಂಡ ಅಂಚನ ನಿಖಲ ನೆರೆ ತಕ್ಕಲು ನಿಖಲ ಊರು ದಕ್ಕಲು ಸಂಭ್ರಮ ಪಡೆ ಪುಲ್ಲ ಕಾವಡು ಅಂಚ ಆವಡಿತನ ನಿಖಲ ತೀರ ಸಮಾಜ ಮುಖಿ ಆವಡು ಬದುಕಡು. ಅವು ತೀರ ಅಗತ್ಯ. ಅಂತೂ ಅಕೇರಿದ ಪಾತೆರ ನಿಖಲು ನಿಕ್ಲೆಗೆ ದೇವೇರು ಕೊರ್ತಿನಂಚಿನ ಜೂವಗು ಆಯುಷ್ಯನು ಜಿಂಜಾವುನ ಬದಲು ಆಯುಷ್ಯಗೆ ಜೀವನು ಜಿಂಜಾಲೆ ಪಿರಪನ್ಪೆಕೆನ್ಲೆ ದೇವೇರು ಕೊರ್ತಿನಂಚಿನ ಜೀವಗು ಈ ಶರೀರಗ್ ಆಯುಷ್ಯನು ಪೊಕ್ಕಡೆ ದಿನ ನೂಕುದು ಜಿಂಜಾವುನ ಬದಲು ದೇವೇರು ಕೊರ್ತನ ಆಯುಷ್ಯಗ್ ಜೀವನು ಜಿಂಜಾಲೆ ಪಂಡ ಅರ್ಥ ಕೊರ್ಲೆ ಪೊರ್ಲು ಕೊರ್ಲೆ ತಿರ್ಲು ಕೊರ್ಲೆ ಅಪಾಂಡ ಮಾತ್ರ ಸಾರ್ಥಕ. ಅಪಾಂಡ ಮಾತ್ರ ಅರ್ಲು ದಿನ ಪದ್ಮಗ್ ರಾಜಲಕ್ಕಂತಿನ ಬೊಳ್ಪು ಬೂರಿಯರೆ ಸಾಧ್ಯ. ಯಾನ್ ಎರನ್ ಉದ್ದೇಶಿತ ದಿ ಎಂದಿರೆ ಗೊತ್ತಾವು. ಅರ್ಲು ದಿನ ಪದ್ಮಗ್ ರಾಜಲಕ್ಕಂತಿನ ರಾಜ ಪಂಡ ಪದ್ಮರಾಜ ಎಂದು ಪಂಡ ಸೂರ್ಯ ಅಂದರ್ಥ. ಆ ಬೊಳ್ಪು ಬೂರಿಯರೆ ಸಾಧ್ಯ. ಮೂಲುಪುನಂಚಿನ ಮಾತರ್ನ ಸ್ಪಂದನೆ ಇನಿತ ಇಂಚಿನ ಸಾರ್ಥಕ ಪುಣ್ಯಪ್ರದವಾಯಿನ ಕಾರ್ಯಕ್ರಮಕ್ಕೆ ಕಾರಣ ಆತಂಡು. ಇಂಚಿನ ನಿರಂತರವಾಯಿನ ಸಾಮಾಜಿಕ ಚಟುವಟಿಕೆ ಆ ಒಂದು ಪಡು ಬೆರಿಬಲ ನನಲಾತು ಒದಗದು ಬರಡು ದಾನಿಲು ಒದಗದು ಬರಡು ಎಂಚ ವಿದ್ಯಾರ್ಥಿ ವೇತನ ದೆತೋನ್ನಂಚಿನ ಅಮೌಂಟು ಸಂಖ್ಯೆ ರಡ್ಡುಲ ಜಾಸ್ತಿ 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 ವರ್ಷ ವರ್ಷ ಒಂದು ಉಂಡ ಅಂಚನೆ ಕೊರ್ಪುನಕಲ್ನ ಸಂಖ್ಯೆಲ ಜಾಸ್ತಿ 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 ಆವಡು ಆ ಆಂಡ ಐಟ್ ಬಹುಪಾಲು ಅಪಿರಾವುಡು ಕುಲ್ಲಿನ ಜೋಕುಲೇ ಆ ಸಂಖ್ಯೆಡು ಜಿಂಜುದುಪಾಡು ಅಕಲೇ ದಾನಿಲಾವೋಡು ಎನ್ನ ಕಳಕಳಿದೊಟ್ಟಿಗೆ ಇನಿ ಅನಿರೀಕ್ಷಿತವಾದ ಇಂಚಿನೊಂಜಿ ಮಾನ ಸಮ್ಮಾನಾದಿಲೇನು ಮಲ್ತದು ಋಣತ ಭಾರನು ನನ ಜಾಸ್ತಿ ಮಲ್ತಿನಂಚಿನ ಆ ಮುಖೇನ ತಂಪುದ ಬೊಳ್ದು ಬೊಕ್ಕ ಬೊಳ್ಪು ಉಪ್ಪುನ ಬೆಳದಿಂಗಳನು ಗುರು ಬೆಳ್ದಿಂಗಳನು ಒದಗಾದ ಕುರ್ನ ಮಾತೆರ್ಗಲ ಮುಖ್ಯವಾದ ಆ ಏರು ಆನ್ಲೈನ್ ಮೂಲಕ ಅದೃಶ್ಯವಾದ ಏರು ಪೂರ ಎನ್ನ ಪಾತೆರನ್ನು ಕೇನೊಂದುಲ್ಲೇರ ಅಕಲ್ಲ ಪಾದನ್ಲ ಮುಟ್ಟುದು ವಂದನೆ ಮಲ್ತೊಂದು ಇಂಚಿನ ಅವಕಾಶ ಮಲ್ತು ಕುರ್ನ ಮಾತ ಎನ್ನ ಮಾರ್ಗದರ್ಶಕ ಮಿತ್ರರಿಗಲ ವಂದನೆ ಮಲ್ತೊಂದು ಎನ್ನ ಮಾತ ಪಾತ್ರಲ್ಲ ಗುರುಚರಣಗ ಅರ್ಪಣೆ ಮಲ್ಪುವೆ ಸೋಲ್ಮೇಲೆ.